ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗಾರೆ ಪುದ ಪುಂಡಿ ಅವೇ ನೆಂಚ ಮನ್ಪುನಿ ಪಂದು ತೂಕನೆ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೆನ್ನು ತೂಕ ಉದ್ದ ಮುಂಚಿಲ ಕುದ್ದೆ ಮುಂಚಿಲ ಕೊತ್ತಂಬರಿ ಬೆಳ್ಳುಳ್ಳಿ ಮಂಜಲ್ದ ಪೊಡಿ ಪುಳಿ ಜೀರಿಗೆ ಸಣ್ಣ ಮೂರ್ದಿನ ನೀರುಳ್ಳಿ ತಾರೈ ಇತ್ತೆ ಅರಿನ ಕಡೆಯರ ಪಾಡ್ಗ ಮೂಲಿಯಾನು ಕಜಾರಿನ ದೆತೊಂದೆ నేను 8 ಗಂಟೆದ ಪೊರ್ತು ಬೊದುಲ್ಪವಡು ಇತ್ತೆ ಉಪ್ಪು ಪಾಡ್ಗ ಉಪ್ಪು ಪುಂಡಿಗೇತು ಬೋಡು ಪಂದು ತೂದು ಪಾಡೊಂಡಾಂಡು ಯಾನ್ ಮೂಲು ಕಲ್ಲುಪ್ಪುನು ಪಾರ್ದೆ ನಿಕಲ್ ಬೋಡಿತ್ತಂಡ ಅರಿನು ಮಿಕ್ಸಿಡ್ ಗ್ರೈಂಡರ್ ಇಡ್ಲ ಕಡೆಯೋನಲ್ಲಿ ಇತ್ತೆ ಅರಿ ಸಣ್ಣ ಆತುಂಡು ನಾನು ಇತ್ತವೆನು ದೆಪ್ಪುಗ ಬಂದನು ಒಂಜಿ ತೋಪುಗು ದೆತ್ತಂಡಾಂಡು ನನ್ನಂದುವೆ ಕಲ್ಲುಗು ಮುಂಚಿನ ಕಡೆಯರ ಪಾಡ್ಗ ಮುಂಚಿನ ಪೊದುಪೆರ ಒಂಜಿ ಬನ್ನಲೆಂದಿದ ಐಕ್ ಒಂತ ಎಣ್ಣೆನು ಪಾಡ್ಗ ಉದ್ದ ಮುಂಚಿಲ್ನ ಕುದ್ದೆ ಮುಂಚಿಲ್ನ ಕೊತ್ತಂಬರಿ ಜೀರಿಗೆ ನೇನು ಮಾತ ಪಾರ್ದು ಒಂತ ಪೊರ್ತು ಪೊದುಪೋಡು ಮತ್ತೆ ಗ್ಯಾಸನ್ನು ಆಫ್ ಮನ್ಪುಗ ಅವೇನು ಕಡೆಯರ ಕಲ್ಲುಗು ಪಾಡೊಂದುಲ್ಲೆ ತಾರಾಯಿ ಅಂಚನೆ ಬೆಳ್ಳುಳ್ಳಿ ಮಂಜಲ್ದ ಪೊಡಿ ಪುಳಿ ನೇನು ಮಾತ ಇತ್ತೆ ಕಡೆಯೋಡು ವಿಡಿಯೋನು ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ నేను ಸಣ್ಣ ಐನೆಟೆಲ್ಲ ಕಡೆಯೋ ನೋಡು ಇತ್ತೆ ಒಂತೆ ಸಣ್ಣ ಒಂದು ಬೈದುಂಡು ನಾನು ಒಂತೆ ಪೊರ್ತು ಕಡೆಕ ಬಕ್ಕ ಅವೇನು ಒಂಜಿ ಬಾಜನಂಗ್ ದೆಪ್ಪುಗ ಓ ಬಾಜನಡು ಮನ್ಪ ಅವೇ ಬಾಜನಗ ಅರೆಪುನ್ ದೆತ್ತುಂಡಾಂಡು ಇತ್ತ ಕಲ್ಲು ದೆಕ್ಕೆರೆ ನೀರಿನ ಪಾಡುಗ ಕಲ್ಲು ದೆಕ್ಕದು ನೀರಿನ ಅರೆಪುದ ಬಾಜನಗೆ ಪಾಡೊಂದುಲ್ಲೆ ನನೆತ್ತೆ ಪುಂಡಿನ ಬೇಯರೆ ದೀಕ ತೊಂದುರುಗು ನೀರು ಪಾರ್ದು ಅಟ್ಟಿನ ದೀದು ನೀರು ಬೆಚ್ಚಾಯಿನ ಬಕ್ಕನೆ ಪುಂಡಿನ ಮಂತದು ಬೇಯರೆ ದೀವೋಡು ಪುಂಡಿನ ಎಲ್ಯಲ ಬೋಡಾಂಡ ಮನ್ಪೋಲಿ ಅತ್ತಂಡ ಮಲ್ಲಲ ಮನ್ಪೋಲಿ ನಿಕ್ಲೆಗೆ ಎಂಚ ಬೋಡು ಅಂಚ ಮಂತದು ದೀಂಡಾಂಡು ಇತ್ತೆ ಐತ ಲಿಡ್ಡನ್ನು ಮುಚ್ಚಿದು ಬೇಯರೆ ಬುಡ್ಕ 1/4 ಗಂಟೆ ಬೇಯರೆ ಬುಡೋಡು 1/4 ಗಂಟೆ ಇರ್ದುವಕ್ಕ ಲಿಡ್ ಓಪನ್ ಮಂತದು ಇತ್ತ ಪುಂಡಿ ಬೇಯ್ತದು ನಾವೇನು ಬಟ್ಟಲ್ಗೆ ಪಾಡಿಯೆ ಇತ್ತೆ ಅರೆಪುಗು ಉಪ್ಪುನು ಪಾಡೋನುಗ ಉಪ್ಪು ಎಕಡೆ ಪುಂಡಿಗೆ ಪಾಡೋಂದ ಅಂಚ ಅದು ಒಂತೆ ಪಾಡ್ನ ಯಾವು ನನೆತ್ತ ಲಿಡ್ ಮುಚ್ಚಿದು ಅರೆಪುನು ಕೊದ್ದೆರೆ ಬುಡ್ಕ ಲಿಡ್ಡನ್ನು ಓಪನ್ ಮನ್ಪುಗ ಅರೆಪು ಕೊದ್ದಿನ ಬಕ್ಕನೆ ಪುಂಡಿನ ಐಕ್ ಪಾಡೋ ನೋಡು ಪುಂಡಿನ ಕಟ್ಟು ಮಂತದು ಪಾಡೋಂದುಲ್ಲೆ ಯಾನ್ ಮೂಲು ಅರೆಪುನು ದಪ್ಪ ದೀತೆ ನಿಕ್ಲೈ ಬೋಡಿತ್ತನ ನೀರ್ಲ ದೀವೋನೊಲಿ ಯಾನ್ ಮೂಲು ಪುಂಡಿನ ಬೇತೆನೆ ಬೇಯ್ಪ ಒಂದೆ ನಿಕ್ಲೆಗೆ ಅಂಚ ಬಂಗ ಆಪುಂಡ ಅರೆಪುನು ನೀರ್ ದೀದು ಎಲ್ಲೆಲ್ಲೆ ಪುಂಡಿನ ಮಂತದ ಐಕ್ ಪಾಡೋಂಡಾಂಡು ಇತ್ತ ಪುಂಡಿನ ಪಾಡ್ದಾತುಂಡು ಅವೇನು ಮತ್ತೆ ಸರಿಟು ಮಿಕ್ಸ್ ಮನ್ಪುಗ ಪುಂಡಿಗ ಅರೆಪು ತಾಗುನಂಚನೆ ಅವೇನು ಮಿಕ್ಸ್ ಮನ್ಪೊಡು ಮಿಕ್ಸ್ ಮಂತಿದ ಏನಾಕ ನಾನು ಇತ್ತ ಲಿಡ್ ಮುಚ್ಚಿದವೇನು ಒಂತ ಪೊರ್ತು ಬೇಯರೆ ಬುಡ್ಕ ಒಂಜಿ 2 ನಿಮಿಷ ಬುರ್ದು ಲಿಡ್ಡನ್ನು ಓಪನ್ ಮನ್ಪುಗ ಇತ್ತ ಅರೆಪು ಕೊದ್ದಿದುಂಡು ನಾನು ಇತ್ತ ಐಕ ಕೈಲ್ನ ಪಾರ್ದವರ ತಿರ್ಗಾವ ನೋಡು ಅಂಚನೆ ಬುಡೋರ್ಚಿ ಅಡಿ ಪತ್ತುನ ಸಾಧ್ಯತೆ ಉಂಡು ಅರೆಪುದ ಪುಂಡಿ ರೆಡಿ ಆತಂಡ ಐಕೊಂಜಿ ಒಗರ್ನೆ ಪಾಡ್ಗ ಒಗರ್ನೆಗೆ ಬನ್ನಲೆಗೆ ಎಣ್ಣೆ ಪಾಡ್ದೆ ಐಕ್ ನೀರುಳ್ಳಿನ ಕಟ್ಟು ಮಂತದಿನ ಪಾಡ್ದೆ ನೀರುಳ್ಳಿ ಬ್ರೌನ್ ಆಯಿನ ಬಕ್ಕ ಅವೇನು ಅರೆಪುದ ಪುಂಡಿಗೆ ಪಾಡೋ ನೋಡು ಅರೆಪುದ ಪುಂಡಿ ಇತ್ತೆ ರೆಡಿ ಆತಂಡು ಎಂಚೊಂಡು ಪಂದು ಕಮೆಂಟ್ ಮಂತದ ಪಲ್ಲೆ ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಚ್ಚಿ ಥ್ಯಾಂಕ್ ಯು.